ಕತೆ ಅಂಡಣ್ಣ ಎಡ್ಡೆ ಬೆಲೆ ಮಲ್ಪುಲಿ ಈರೆಗೆ ಏಪ ಬುದಾರ್ ಬರ್ ಸೈತಿ ಬುಕ್ಕ ಅಂದ ಅವೇ ಇರು ಗೊಡ್ಚನ್ನ ಮಲ್ಪುಲಿ ಮಧ್ಯರಾತ್ರಿ ಇರು ಗೊಡ್ಚನ್ನ ಮಲ್ತಾನೆ ಎಲ್ಲ ಪುಲ್ಯ ಕಂಡೆ ಓದು ನಿಂತ ಮುಖ ಪುಟ್ಟೊಟ್ಟಿ ಇರ ಚಿತ್ರ ಸಮೇತ ನಿನ್ನೆ ರಾತ್ರಿ ಕುತ್ತಿಯಾರು ಶಾಲೆ ಹತ್ತಿರ ಗೊಡ್ಚನ್ನ ಮಾಡಿದ್ದಾರೆ ಇವರು ಕೆಂಪು ಮುಂಡಾಸಿನವರು ಅಂದ ಐಕೆ ಎಡ್ಡೆನ್ನ ಮಾತ್ರ ಸಾಹಿತ್ಯ ಬುಕ್ ಏರಿಗೆ ಸಾಹಿತ್ಯ ಬುಕ್ ಎನ್ನ ಬುದಾರಿ ಜೋಡ್ಪುನ ಬುದಾರ್ ಮಾಡ್ಬೋಡು ಬೊಡ್ಚನ್ನ ಮಲ್ತದಲ್ಲ ದಾದ ಮಾಡ್ಕೊಂಡು ಆಲೋಚನೆ ಮಾಡ್ಕೊಂಡಾಗ ಎಂಕೊಂಜಿ ಸಾಧಿ ತಿಕ್ಕಂಡತಿ ಕಂಡೋಡು ಬಾರಿ ಕೃಷಿಕೋ ನಾಸ್ತಿ ದುರ್ಭಿಕ್ಷ ಬೆನೋಡು ಕಂಡೋಡು ಬೆನೋಡು ನಿಕ್ ಬೈಲ್ ಕಂಡಾವ ಬೊಟ್ಟಿ ಕಂಡಾವ ಬೈಲ್ ಕಂಡ ಬೊಟ್ಟಿ ಕಂಡ ಎಂಚಿನ ಎಂಕ್ ದೂಪೆ ಹಾಕ್ತಾರೆ ನೀವು ಯಾನ್ ಪಾತೆರೆ ಸೂರು ಮಲ್ಪನಾಗ ಐನಾರು ಕರೆಂಚಾದ್ ಬುಡಿ ಕಂಡೋಡು ಬಂಡ ಕಂಡ ಬುಲೆ ಮಲ್ಪನ ಕಂಡ ಲಕ್ಕ ಅವರು ಧಾರವಾಡ ಮಲ್ಪನೆ ಧಾರವಾಡ ಪಣಂದೆ ಧಾರವಾಡಿಯೇ ಕಂಡೋಡು ನಿಗಂಡ್ ಮಲ್ಪ ಒಲ್ಪ ಕಂಡು ಇಲ್ಲ ಅಲ್ಲಿ ದೇವಸ್ಥಾನ ಮಾತ ಕಂಡು ಮಾಮೂಲತ್ತೆ ಬೇರೆ ಯಾನ್ ಕಂಡನ ಒಂಜಿ ವರ್ಷ ನರಮನೆಗ ನೆನಪೋರಿ ಐಕೆ ಈ ಸಾರ್ತಿ ಕಂಡನ ಶಾಲೆಡ್ದೇ ಕಂಡೋಡು ನಿಗಂಡ್ ಮಾಡ್ತೇನೆ ಓ ಸಾಲೆಡ್ ಮುಲ್ಪ ಏನ ಉಂಡ ಬಿಸಿ ಊಟದ ಬಾಜನೊಳು ಜನ ಶಾಲೆ ಎಲ್ಲೆಲ್ಲ ಮೇರ್ನ ಭಟ್ರನ ಇಲ್ಲದ ಪೂಜೆದ ಬಾಜನೋಳು ಶಾಲೆದ ಒಂಜೊಂಜಿ ಬಿಸಿ ಊಟದ ಬಾಜನ ತೋಡು ಬೇರೆ ಮುಪ್ಪ ಜೋಕ್ಲೆಗೆ 300 ಜನಕ್ಕೂ ಬೇಯ್ಪುನ ಕಾಡಾಯಿಲು ಇತ್ತು ನನ್ನೊಂಜಿ ಗೊತ್ತುಂಡಿ ಏರ್ದಳ ಪಣೊಚ್ಚಿ ಮಾತಾಡ್ತಿ ಕೆಲವು ಶಾಲೆಗ ಗುರುಕುಲ್ ನಕಲು ರಡ್ರಟ್ ಮಾಲಿಗೆ ಇಲ್ಲು ಗಟ್ಟ ಎಂಚ ಬಿಸಿ ಊಟದ ಬಾಜನ ಮಾರ್ತಿ ఒక బరందే ఇజ్జప్ప మిత్తిడితే 15 పిదాడు ఇడెట్టి తిందే ಶಾಲೆಗೆ ಎತ್ತನಗ ಎನ್ಮ ವರ್ಕು ಐಟ್ ನಾಲೇನು ದಿಯರಿ ನಾಲೇನು ಮಾರಿಯರು ಊರಿ ಮಾರ್ತಿಲ್ ಗಟ್ಟಿಯರು ಕೂಡ ಮಿತ್ತು ಬರೆದು ಬಡಿಯರು ನನ್ನ ಶಾಲೆಗೆ ಬಾಜನ ಬರಲಿಲ್ಲ ಮಿತ್ತದ ಕಡಪುಣ್ಣಾರ್ಲ ಕಲ್ವೇನೇತ ನಿಂಗಿದ ಕಡಪುಡ್ತನಂತ ಆರು ಕೂಡ ಗಂಧ ಜಿದ್ದಿ ಓಡೆ ಕಡಪುಡ್ತೇನೆ ಪಿರ ಕಡಪುಡಿಯರು 15 ಐನು ಕುಡೋರಿ ಮಾರಿಯರು ಆರು ಇಲ್ಲಿ ಗಟ್ಟಿಯರು ಏನಾಯ್ನು ಮುಲ್ಪ ಬಂಡನೆಲ್ಲ ಐಟೆ ಬಂದ್ಪೇರಿ ಅಲ್ಪ ಕೊಡೆಗಿನ ಮರಲೆ ಬಗಲು ಅಂತೆಗೆ ಸಾಲದ ಮೈದಾಂಡ ಮಧ್ಯರಾತ್ರಿ ಹಿಡ್ಕೊಂಡು ಬೇಡ ಎಂದೈನ ಬಂಡೆ ಮಾರ್ಲಿ ಆಯ್ತು ನಾನು